ಹಲೋ ಗುಡ್ ಈವ್ನಿಂಗ್ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಸ್ಯಾಟರ್ಡೇ ಈವ್ನಿಂಗ್ ಒಂದು ದಾದೆ ಗೊತ್ತುನೆ ಎಂಕ್ ಮಸ್ತ್ ಬೋರ್ ಆವೊಂದಿತ್ತಂಡ್ ಬೋರ್ ದಾಯಪಂಡ ಸದ್ಯಗಿಲ್ಲಡೆ ಎಲ್ಲ ಹೆಚ್ಚರು ಒರಿಯೊರಿಯ ಒಂಜೊಂಜಿ ಕಡೆ ಪೋತೇರು ಅಕಲ್ನ ಇನಕ್ ಬೇಲೆ ಉಂಡತೆ ಸೊ ಅಂಚ ಪೋತೇರು ಅಕಲ್ ನೋಟು ತನಿಷನ್ನ ಇನ್ಕ್ಲೂಡ್ ಮನ್ಪಲೆ ಏಜನ ಈದ್ ಪೊರ್ತುಗೆ ಎನ್ನ ಬ್ಯಾಕ್ ಸೈಡ್ ಇಡಿತದು ಪಾರ್ ಬರ್ಪೆ ಆಯ್ತು ವೀಡಿಯೋ ಮಲ್ತಿ ಕೂಡಲೇ ಆಯ್ಗ ಒಂಜಿ ಚೂರು ಸೌಂಡ್ ಆಯ್ ಕೂಡಲೇ ಪಾರ್ ಬರ್ತದೆ ಪಾತೇವೆ ಸೊ ಇನಿ ಆಯ್ನಲ ವಾಯ್ಸ್ ಇಜ್ಜಿ ಆಯ್ಲ ಇಜ್ಜೆ ಸೊ ಎಂದಾದ ಮಲ್ತೆ ಪಂಡ ಟಿ ವಿ ಪಾಡಿಯೆ ಮೀದು ಪೂರ ಆಣೆನ ಟಿ ವಿ ಪಾಡ್ನಾಗ ವೈಫೈ ಮೊಬೈಲಿಗೆ ತಿಕ್ಕೊಂದುಂಡು ಬಟ್ ಉಂದೆಕ್ ಟಿ ವಿಗೆ ತಿಕ್ಕೊಂದು ಇಜ್ಜಿ ಬೊಕ್ಕ ಕಿನ್ನಿಲೆಡೆ ಎಕ್ಕಾಡೆ ಗೊಬ್ಬುದಾತುಂಡು ಸರಿ ಗೊಬ್ಬ್ಯ ಇತ್ತೆ ಒಂಜಿ ಖುಷಿದ ವಿಷಯ ದಾದ ಪಂಡ ಐನ್ ಕಿನ್ನಿಲೆಡು ಒಂಜಿ ಕಿನ್ನಿ ನಡಪರೆ ಟ್ರೈ ಮಲ್ತುಂಡತು ನಡತುಂಡು ಒಂಜಿ ಪತ್ತೆಜ್ಜೆ ದೀಂಡಾವೆ ಅವತ್ತು ಮಸ್ತ್ ಖುಷಿ ಅಣೆಕಲೆಗ್ ಬೊಕ್ಕ ಬಾಕಿದ ಕಿನ್ನಿಲು ನನಲ ಪ್ರೊಸೆಸಿಂಗ್ ಉಲ್ಲ ನನಲ ಕ್ರಾಲಿಂಗ್ ಮಂತೊಂದುಲ್ಲ ನಡಪರೆ ಟ್ರೈ ಮಂತೊಂದುಲ್ಲ ಐಕ್ ಪಾಪ ಮಸ್ತ್ ನಡಪರೆ ಉಂಡು ಮಸ್ತ್ ಕಲ್ಕುಂಡು ಲೈಕ್ ಹೊರ ನಡಪರೆ ಉಂಡು ಬಲ್ಪರೆ ಉಂಡು ತೋಜುಡು ಬಟ್ ಅವೊಂದಿಜಿ 10 ಹೆಜ್ಜೆ ದೀಂಡು ಬೊಕ್ಕ ಐಕ್ ಬಚ್ಚದ ಅವಡೆಗೆ ಪಾಪ ಅಂಚ ಕಿನ್ನಿಲೆಡ ಪೂರ ಗೊಬ್ಬುದಾಂಡ್ ಬೊಕ್ಕ ಟಿ ವಿದ ಅವು ಪ್ರಾಬ್ಲಮ್ ಮೊಬೈಲ್ ಮಸ್ತ್ ದಾಲ ತೂಯರೆ ಆಪುಜಿ ಬೋರ್ ಆಪುಂಡು ಎಂಕ್ ಪಂಡ ಎಂಕ್ ಕೆಲವೊಂಜಿ ಮೂವಿ ಅಥವಾ ಬೇತೆದಾಗನೆಲ್ಲ ಕಾಮಿಡಿ ಪೂರ ಟಿ ವಿಡು ಬಿಗ್ ಸ್ಕ್ರೀನ್ ಇಡು ಒಂಚೂರು ಮಲ್ಲ ಸ್ಕ್ರೀನ್ ಇಡ್ತುಂಡನೆ ಖುಷಿ ಆಪುಂಡು ಎಲ್ಲಿಯ ಸ್ಕ್ರೀನ್ ಇಡ್ತುಂಡು ಎಂಕ್ ದಾದ ನಾವು ಒಂಜಿ ಥರ ಎಂಟರ್ಟೈನ್ಮೆಂಟ್ ಅಂದು ಫೀಲ್ ಆಪುಜಿ ಅಂಚ ಬೊಕ್ಕ ದಾದ ಮಲ್ಪುಂಡು ನಿಕುಲು ಉಲ್ಲರತ ನಿಕಲ ನೆನಪಾಂಡ ಅವಾಗ ಎಂಕ್ ರಪ್ಪಕ್ಕ ಒಂಜಿ ಕ್ಯಾಮರಾ ಆನ್ ಮಲ್ತೆ ಇನಿತ ವಿಡಿಯೋಡ್ಲ ಫ್ಯಾನ್ ಆನ್ ಉಂಡು ನಿಕಲೆ ಗೊತ್ತು ನಮ್ಮ ಊರುಡು ಓ ಮೈ ಗಾಡ್ ಏತು ಶೆಕೆ ಉಂಡು ಕತ್ತಲೆ ಆಂಡಲ ಕತ್ತಲೆಲ್ಲ ಆ್ಯಂಡ್ ಕಿಚನ್ ಹಿಡ್ದು ಅದಂಡಲ ಬೇಲೆ ಮಂತೊಂದಿತ್ತಿನ ಮಧ್ಯಾಹ್ನ ಒಂಜಿ 2 ಗಂಟೆ 16 ಗಂಟೆ ಅಂಚದ ಲೆಕ್ಕ ಅಂಚ ಫೀಲ್ ಆಪುಂಡು ಆತು ಶೆಕೆ ಮೋನೆಡು ತರೆಡ್ದು ಕೆಕ್ಕಿಲು ಬೆರಿಟ್ಟು ಪೂರ ಜಾತೊಂದು ಉಪ್ಪುಂಡು ಬೆಗರ್ ಆತು ಶೆಕೆ ಆಪುಂಡು ಕಿಚನ್ ಹಿಡ್ ಉಂತರೇನೆ ಆಪುಜಿ ಜಿಂಡ ಕತ್ತಲೆ ಆನಗೊಂಜಿ ಥರ ಆಸೆ ದಾದಾಂಡಲ ದಾದಾಂಡಲ ಮಂತ್ ತಿನ್ಕ ಅಂದಿತ್ತೆ ಒಂಜಿ ಶೆಕೆಕ್ ದಾಲ ಬೊಚ್ಚಿ ಆರಾಮದ ಉಪ್ಪುಗ ಫೀಲ್ ಆಪುಂಡು ದಾಲ ಕಿಚನ್ ಪೋರೆನೆ ಮನಸ್ಸು ಆಪುಜಿ ಪ್ರಾಬ್ಲಮ್ ಶೆಕೆ ಆತೆ ಶೆಕೆ ಇಜ್ಜಿಂಡ ಒಂಜಿ ಏತ್ಲ ಫ್ರೆಶ್ ಆದ್ ನಮಕ್ ಮೀ ಬೊಕ್ಕ ಒಂಜಿ ಫ್ರೆಶ್ ಆದ್ ಪೋಡು ಒಂದು ಫೀಲ್ ಆಪುನತ್ತೆ ಅವು ಬೆಗರು ಪಂಡ ಒಂಜಿ ಥರ ಕಿಚನ್ಗೆ ಪೂರ ಟೆನ್ಷನ್ ಆಪುಂಡು ನಿಕಲೆಗೆ ಎಂಚ ಅನ್ಪಲ್ಲೆ ಅಂಚ ಕತೆ ಬೋರ್ ಆಯ್ನೆಕ್ ಇನಿತು ವಿಡಿಯೋ ಎನ್ನ ಬೋರ್ಡಮ್ ಪೋಪಾರೆ ನಿಕುಲುಲ್ಲರು ಸೊ ದಿಸ್ ಇಸ್ ಜಸ್ಟ್ ಚಾಟ್ ವ್ಲಾಗ್ ಆದುಕೊಂಡು Q&A ರೌಂಡ್ ಮಲ್ಪ ಗಾಂಧೆನ್ನೆ ಸೊ ಇನಿ ಆ್ಯಕ್ಚುಲಿ Q&A ವಿಡಿಯೋ ಆದಿತ್ತು ಬಟ್ ಎನ್ನ ಅವು ಪೋಸ್ಟಿಗೆ ನಿಕುಲ್ ಕ್ವೆಶನ್ಸೇ ಪಾಡ್ದು ಜರಿ ಇಲ್ಲ ಅಂಚ ಅದು ದಾಲ ಕ್ವೆಶನ್ಸ್ ಇಚ್ಚಿ ಎನ್ನ ದಾಲ ಆನ್ಸರ್ಸ್ ಇಚ್ಚಿ ನಿಕುಲ್ ಮಸ್ತ್ ಎನ್ನ ವ್ಯೂವರ್ಸ್ ಒಂಜಿ ಥರ ಶೋಕ್ ಆವೆ ಖುಷಿ ಆಪುಡು ದಾಯಪಂಡ ನಿಕಲೆಗೆ ಆತದಲ್ಲ ಒಂಜಿ ಥರ ಕೆಲವೇರಿಗೆ ಬೇತೆಕಲ್ನ ಚಾನಲ್ದ ವ್ಯೂವರ್ಸ್ ತುನಾಗ ಅಕಲಿಗೆ ಒಂಜಿ ಥರ ಕ್ಯೂರಿಯೋಸಿಟಿ ಅಕಲ ಕಂಪ್ಲೀಟ್ ಲೈಫನ್ನು ಶೇರ್ ಮಲ್ತು ನೋಡು ಒಂದು ಎಕ್ಸ್ಪೆಕ್ಟ್ ಮನ್ಪೇರು ಹೌದಾದ ಪೂರ ಥರದ ಕ್ವೆಶನ್ಸ್ಲ ಒಂಜಿ ಪೋಸ್ಟ್ ಪಾಡಿ ಕೂಡ ಆಯಿತು ಒಂಜಿ ಆತು ರಾಶಿ ಕ್ವೆಶನ್ಸ್ ಬರ್ಬೋದು ಮೇ ಬಿ ಪರ್ಸ್ನಲಿ ಏನೋ ಜಾಸ್ತಿ ತೂತಿನ ಕುಲೆ ಉಳ್ಳೇರೋ ವ್ಯೂವರ್ಸ್ ದಾದನ ಗೊತ್ತುಜಿ ಅಂಚ ಜಾಸ್ತಿ ಕ್ವೆಶನ್ಸ್ ಇಜ್ಜಿ ಖುಷಿ ಆಪುಂಡು ನಿಕಲೆಗೆ ಆತ ಥರ ಒಂಜಿ ಥರ ಬ್ಯಾಡ್ ಕ್ಯೂರಿಯಾಸಿಟಿ ಅಂದಿದ್ದೆ ನಮ್ಮ ವ್ಯೂವರ್ಸ್ಗೆ ಪೂರ ವಿಷಯ ಪನೋಡಂದೆ ಇಲ್ಲ ಎಕ್ಸ್ಪೆಕ್ಟ್ ಮನ್ಪುಜಾರಿ ಯು ಆರ್ ಸೋ ಕ್ಯೂಟ್ ಯು ಆರ್ ಸೋ ಒಂಜಿ ಥರ ದಾದ ಪನ್ಪೇರೆ ನಮ್ಮ ವ್ಯೂವರ್ಸ್ ಪಾಸಿಟಿವ್ ಅದುಲ್ಲರು ಮಾತಿಲ್ಲ ಓಕೆ ಅಂಚ ಕತೆ ಒಂಜಿ 2 ಸಲದಾದನ ಒಂಜಿ 2-3 ಸಲದಾದನ ಬ್ಯಾಡ್ ಕಮೆಂಟ್ ಅಂತ ಪನ್ಪುಜಿ ಮನಸ್ಸಿಗೆ ಒಂಜಿ ಥರ ವಾಟ್ ಇಸ್ ದಿಸ್ ಅಂಚ ಫೀಲಿಂಗ್ ಕೊಡ್ತೀನಿ ಅಂಚಿನ ಕಮೆಂಟ್ ಇತ್ತಂಡು ಹೊರ ಆ್ಯಂಡ್ ಶೇರ್ ಮಂತದಿತ್ತೆ ನಿಕಲ್ಡ ಅವು ಬಿಡ್ದು ಬೇತೆ ದಾಲೇಜಿ ಏನೋ ವ್ಯೂವರ್ಸ್ ಆಲ್ ಆಫ್ ದೆಮ್ ಆರ್ ವೆರಿ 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 ಸ್ವೀಟ್ ಮಾತ್ರ ಒಂಜಿ ಬ್ಯಾಡ್ ಬುದ್ಧಿ ಉಂಡ ಕಲೆಕ್ಟ್ ಆದ ಪಂಡ ಅಕುಲ್ ಶೇರ್ ಮನ್ಪುಜಿದೆ ವಿಡಿಯೋ ನಿಕುಲ್ ಶೇರ್ ಮಂತಾಡ ಏತು ಖುಷಿ ಆಪುನು ಯಾಲ ಮಾತಿರೆಗ್ಲ ಪೋದು ರೀಚ್ ಆಪೆ ಐಗೋಸ್ಕರ ಪ್ರತಿ ಸಲ ಪನ್ಪುನ ವೀಡಿಯೋ ಶೇರ್ ಮನ್ಪುನ ಕುಲಂಜೇರು ಸೊ ಕೀಪ್ ಶೇರಿಂಗ್ ಇಟ್ ಬುಕ್ಕದಾದ ಉಂಡು ಪನ್ಪುನಂಚಿನ ವಿಷಯ ದಾಲೇಜಿ ಆ್ಯಕ್ಚುಲಿ ಕೊಡೆ ಒಂಜಿ ವ್ಲಾಗ್ ಮಂತದೊಲಿ ಯಾನ್ ಬಟ್ ಮಲ್ತಿಜಿ ಕೊಡೆದಾಯ್ಪಣೆ ಆ್ಯನ್ ಪಿದಾಯ್ ಹೋದಿತ್ತೆ ಬಯ್ಯಾನಾಗ ಕೆಲವೊಂಜಿ ಶಾಪಿಂಗ್ ಇತ್ತು ಲೈಫ್ ಫಸ್ಟ್ ಟೈಮ್ ಒಂಜಿ ಸ್ಟ್ರೀಟ್ ಶಾಪಿಂಗ್ ಮಲ್ತೆ ಆ್ಯಂಡ್ ಫೈನಲಿ ಬಟ್ ಯಾನ್ ವಿಡಿಯೋ ಮಲ್ತಿಜಿ ದಾಯ್ಪಂಡ ತನೀಶ್ ಇತ್ತೆ ನಾ ಕವರ್ಸ್ ಇತ್ತು ಬೊಕ್ಕ ಪಬ್ಲಿಕ್ ಮಸ್ತ್ ಜನ ಒಂತೆ ಜಾಸ್ತಿ ಜನನೇ ಇತ್ತೇರು ಕೊಡೆ ಗುಡ್ ಫ್ರೈಡೇ ಆಯ್ನ ಕಾರಣ ತೋಜೋಡು ಅಂತೆ ಜಾಸ್ತಿ ಜನ ಶಾಪಿಂಗ್ ಬೈದಿತ್ತೆ ಹಂಪನ ಕಟ್ಟೆಗೆ ಹೋದಿತ್ತೆ ಕೆಲವೊಂಜಿ ಶಾಪ್ಸ್ ಪೋದು ಒಂಜಿ ಕುರ್ತಾದೆ ತೊಂದೆ ಎಂಚಿನ ಕುರ್ತಾ ಗೊತ್ತನೆ ಏನೋ ಪಾಡ್ನಾಗ ನಿಕಲ್ ನೋಟು ಪಾಡ್ದಿತ್ತಿನಾಗ ಅವು ಡ್ರೆಸ್ ತೊಚ್ಪಾವೆ ನಿಕಲಿಗೆ ಶೇರ್ ಮನ್ಪೆ
ಡಾರ್ಕ್ ಪಿಂಕ್ ಕಲರ್ದ ಐತೆ ಅವು ಡ್ರೆಸ್ ಏನಡ ಇಜ್ಜಿ ಅನ್ಪಂಡ ಅವು ಮಲ್ಲ ಉಂಡು ಸೈಜ್ ಅಂಚೆ ನಾವು ಆಲ್ಟ್ರೇಷನ್ ಮಲ್ಪರೆಗನ್ ಕೊಡ್ತೆ ಎಂಕ್ ರೆಗ್ಯುಲರ್ ಅದು ಇಲ್ಲಗೆ ಬತ್ತದ ಒರಿಕೊನ ಪೇರೆ ಆರಿಜ್ಜೆರ್ ಆರು ಉರುಪೋದೇರು ಸೊ ಅಂಚದ ಅಲ್ಪನಿ ಕೊರಿಯೆ ಒರಿಯಡ ಒಂಜಿ ಅಂಕಲ್ಡ ಕೊರಿಯೆ ಆಡೆಲ್ಲ ಪೋಪೆನು ಬಟ್ ರೆಗ್ಯುಲರ್ ಅದೇನು ಆಲ್ಟ್ರೇಷನ್ ಮೂಲೆ ಇಲ್ಲದ ಕೈತಲು ಅರೆ ಕೊರ್ಪೆ ಬಟ್ ಅರಿಜ್ಜೆರ್ ಆರು ಊರಿಗೆ ಪೋತೇರು ಜೋಕ್ಲೆಗ್ ರಜೆ ಐತೆ ಒಂದು ಚಿಕನ್ ಕರಿ ವಿತ್ ಮಿರರ್ ವರ್ಕ್ ಇತ್ತಿನ ಅಂಚಿನ ಡ್ರೆಸ್ ಇತ್ತೆ ಒಂಚೂರು ಕಾಮನ್ ಆದ ಮಾತೆಲ್ಲ ಅಲ್ಲ ಒಂದೈತ ಲಕ್ನೋದ ಡ್ರೆಸ್ ಅವು ಹೌದೈತೆ ಡಾರ್ಕ್ ಪಿಂಕ್ ಕಲರ್ದ ಎಂತ ಪಾವೇನಿ ಕಲೆಗ್ ಕಾತೋಂದುಲ್ಲೆ ಆ ಡ್ರೆಸ್ ಪಾಡರೆ ಏಪ ಚಾನ್ಸ್ ತಿಕ್ಕೊಂಡು ಐ ಆಮ್ ರಿಯಲಿ ವೇಟಿಂಗ್ ಮಸ್ತ್ ಖುಷಿ ಆದಿತ್ತು ಬೊಕ್ಕರಡು ಟಾಪ್ ದೆತ್ತೊಂಡೆ ತೊಚ್ಪಾವೆ ಅನ್ನಕಲೆಗೆ ಅವೆಲ್ಲ ನಾನು ಒಂಚು ಹೋಂಡಲ್ಲ ವೀಡಿಯೋಡು ಇತ್ತೆ ಪಿರ ರೂಮಿಗೆ ಪೋದು ಕಬರ್ಡ್ ಓಪನ್ ಮಂತದ್ದು ಪೂರ ಚಲ್ಲ ಪಿಲ್ಲಿ ಮಂತ್ ಬಿಟ್ಪೆ ಹೊರ ಒಂಜಿ ತಿಕ್ಕಿಜಿನ ಪೂರ ಚಲ್ಲ ಪಿಲ್ಲಿ ಹಾಕೊಂಡು ಅಂಚಾದ ನೆಕ್ಸ್ಟ್ ಬ್ಲಾಗ್ ತೊಚ್ಪಾವೆ ಡೋಂಟ್ ವರಿ ರೆಡ್ ಟಾಪ್ ದೆತ್ತೊಂಡೆ ಒಂಜಿ ಕುರ್ತಾ ದೆತ್ತೊಂಡೆ ಅಂಚಿನ ಲಕ್ನೋ ಕುರ್ತಾ ಬೊಕ್ಕ ಬೇತಿದಾದ ಬೇತೆದ ಆಲೇಜಿ ಬೊಕ್ಕ ಐಡಿಯಲ್ಗೆ ಪೋದು ಒಂಚೂರು ದಾದ ತಿಂದ ಯಾನು ಏರ್ಲ ತಿನ್ನ ಏರ್ ಅಂಚಿನ ಒಂಜಿ ಐಟಮ್ ತಿಂದೆ ಯೂಶಲಿ ಜೋಕುಲ್ ತಿನ್ಪುನ ಅಂಚಿನ ಐಟಮ್ ಚಾಕ್ಲೇಟ್ ದೋಸೆ ತಿಂಡೆ ಮಸ್ತ್ ಯಮ್ಮಿ ಅದು ಪುಣು ನಿಕುಲ್ ಮಿನಿ ಚಾಕ್ಲೇಟ್ ಲವರ್ ಆದಿತ್ತಾಡ ಐಡಿಯಲ್ದ ಚಾಕ್ಲೇಟ್ ದೋಸೆ ನಿಕುಲ್ ಟ್ರೈ ಮಲ್ಪೊಡೆ ಅಂಚ ಅಕುಲು ಪಾಪ ಸರ್ವ್ ಮಂತದ ಮಲ್ತಿನಕುಲು ತನಿಷ್ಗೆ ಒಂದು ಏನೇರು ಬಟ್ ತನಿಷ್ ಬೇತಿದ್ದು ಅದನ್ನು ತಿಂದೆ ಚಾಕ್ಲೇಟ್ ದೋಸೆ ತಿನ್ನಿ ನಾನು ಅಬ್ಸರ್ವ್ ಮಲ್ತದಿತ್ತೇಡ ಮೋಲ್ ವಾ ಮಲ್ಲು ಮರೆ ಮೋಲ್ ಚಾಕ್ಲೇಟ್ ದೋಸೆ ತಿನ್ನೋದಿಲ್ಲಲು ಒಂದು ಎನ್ನೇರು ಐ ಲವ್ ಇಂಕೊಂಚು ಥರ ಅವು ತಿನ್ನಾಗ ಕಿಟ್ ಕ್ಯಾಟ್ ತಿನ್ನಿ ಲೆಕ್ಕ ಹಾಪುನು ಬಟ್ ಒಂಜಿ ಫುಲ್ ದೋಸೆ ಒಂಚೂರು ಹೆವಿ ಹಾಪುನು ಲಾಸ್ಟ್ ಒಂಚೂರು ಬುಡಿಯೇ ಬಟ್ ಅವು ಕ್ರೇವಿಂಗ್ ಉಂಡತೆ ಅವು ತಿನ್ನೋಡು ಚಾಕ್ಲೇಟ್ ಮನ್ಪುನ ಕ್ರೇವಿಂಗ್ ಅವು ಬುಟ್ಬುಜಿ ಬೊಕ್ಕ ಒಂಜಿ ಅರ್ಧ ದೋಸೆ ತಿನ್ನ ಬೊಕ್ಕ ಅವು ಹೆವಿ ಫೀಲ್ ಆವರೆಲ್ಲ ಉಂಡು ಮಸ್ತ್ ಒಂಜಿ ಫುಲ್ ದೋಸೆ ತಿನ್ನರೆ ಆ ಒಂದು ಏತ್ತು ಚಾಕ್ಲೇಟ್ ಲವರ್ಸ್ ನಕುಲು ಆದಿತ್ತಂದಲ್ಲ ಆ ಒಂದು ಬಟ್ ಇಟ್ ಇಸ್ ಸೋ ಕ್ರಿಸ್ಪಿ ಅವು ಏತು ಪುರ್ತಾಂಡಲ್ಲ ಅವು ಕ್ರಿಸ್ಪಿ ಆಯ್ಕೆ ಸಾಸ್ ಪೂರ ಪಾಡ್ದು ಫೇರ್ ಚಾಕ್ಲೇಟ್ ಸಾಸ್ ಆಂಡಲ್ಲ ಆಯ್ತು ಕ್ರಿಸ್ಪಿನೆಸ್ ಉಂಡತೆ ಅವು ಪೋಪು ನೇಚರ್ ಸೋ ಕ್ರಿಸ್ಪಿ ಅವು ಎಂಚ ಮಂತಿರ ಆ ದೋಸೆನ ಅಂಚ ಕಿಟ್ ಕ್ಯಾಟ್ ತಿನ್ನಿ ಲೆಕ್ಕ ಫೀಲ್ ಆಪು ಕಿಟ್ ಕ್ಯಾಟ್ ಪೂರ ಪಡ ಮಸ್ತ್ ಇಷ್ಟ ಇಂಕ ಅಂಚದು ಚಾಕ್ಲೇಟ್ ದೋಸೆ ಬೊಕ್ಕೊಂಜಿ ತಿಂಡೆ ಸಮೋಸಲ ಚಾಕ್ಲೇಟ್ ದೋಸೆ ಎಲ್ಲ ತಿಂದೀನಿ ಐಸ್ ಕ್ರೀಮ್ ತಿಂಜಿ ಎಂಕ್ ಐಸ್ ಕ್ರೀಮ್ ಉಡ್ದು ಹೆಚ್ಚ ಅವು ಚಾಕ್ಲೇಟ್ ನೆಂಕ್ ಐಸ್ ಕ್ರೀಮ್ದ ಲೆಕ್ಕ ಜಸ್ಟ್ ಲಿಕ್ ಮಂತ್ ತಿನ್ಪು ನಡೆದಿಲ್ಲ ಐ ಶುಡ್ ಈಟ್ ಚಾಕ್ಲೇಟ್ ತಿನ್ನೋಡು ತಿನ್ನನೇ ಇಂಕ ಒಂಜಿ ಥರ ಸ್ಯಾಟಿಸ್ಫ್ಯಾಕ್ಷನ್ ಅಂಚ ಏನು ಚಾಕ್ಲೇಟ್ ಲಿಕ್ವಿಡ್ ಅಥವಾ ಸಾಲಿಡ್ ಫಾರ್ಮ್ ರಡ್ಡೆಟ್ ಓವು ಇಷ್ಟ ಅನ್ಕೊಂಡ ಸಾಲಿಡ್ನೇ ನಾನು ಪ್ರಿಫರ್ ಮಾಡ್ತೀನಿ ಐ ಜಸ್ಟ್ ವಾಂಟ್ ಟು ಈಟ್ ದ ಚಾಕ್ಲೇಟ್ ಅಂಚೆ ಚಾಕ್ಲೇಟ್ ದೋಸೆ ತಿಂದೆ ಓ ಮೈ ಗಾಡ್ ಸಚ್ ಅ ಬಿಗ್ ಎಕ್ಸ್ಪ್ಲನೇಷನ್ ಹೊರ ಜಾಸ್ತಿ ಪಾತಿರ್ವೆ ನಾನು ಸೊ ಅಂಚ ಕೋಡೆದ ಕತೆ ಅವು ವ್ಲಾಗ್ ಮಂತದೊಲಿ ಮಲ್ತಿತ್ತು ಶೋಕ್ ಇತ್ತದು ಬಟ್ ಪ್ರಾಬ್ಲಮ್ ಐ ಡೋಂಟ್ ವಾಂಟ್ ಟು make a video in front of the public. ತೊಚ್ಪಾದೊಲಿ ಇಂಚಿನ ಶಾಪ್ಸಿಗೆ ಪೋಯೆ ಅಂದ್ರೆ ನಾನು ತೊಚ್ಪಾವೆ ಅವೆ ಪ್ಲೀಸ್ ಯಾನ್ ಆ್ಯಕ್ಚುಲಿ ಬಂದಿದ್ದೆ ನಿಕಲೆಗೆ ಸ್ಟ್ರೀಟ್ ಶಾಪ್ ಮನ್ಪುನಾಗ ಡೆಫಿನೆಟ್ಲಿ ನಿಕಲ್ದ ಶೇರ್ ಮನ್ಪೆ ಅಂದ್ ಬಟ್ ಐ ಆಮ್ ಸೊ ಸಾರಿ ಐ ಕುಡಂಟ್ ಶೇರ್ ನಾನು ಪುನಗ ಶೇರ್ ಮನ್ಪೆ ಓಕೆ ನಾ ವೀಡಿಯೋ ಮಲ್ತು ಶೇರ್ ಮನ್ಪೆ ಶಾಪಿಗೆ ಪೋಯೆ ಅಲ್ಪ ಪೂರ ಶಾಪ್ಸ್ಲ ಎಡ್ಡೆ ಉಂಡು ಸೊ ಫೈನಲಿ ಏನೋ ಜಾಸ್ತಿ ಸ್ಟ್ರೀಟ್ ಶಾಪಿಂಗ್ ಫೈನಲಿ ಫುಲ್ಫಿಲ್ ಆಂಡು ಸ್ಟ್ರೀಟ್ ಶಾಪಿಂಗ್ ಮಲ್ತೆ ಯಾನು ಓಕೆ ಡ್ರೆಸ್ಲ ಶೋಕುಂಡು ಲೆಟ್ಸ್ ಸಿ ಯಾನಂತೂ ಅವು ಕುರ್ತಾನ್ ಪಾಡರೆ ಐ ಆಮ್ ಈಗೋಲಿ ವೇಟಿಂಗ್ ಪಾಡು ವೆಯ್ತಿಂಗ್ ಒಳ್ಳೆ ಒಂಜಿ ಕಡೆ ಪೋಯರೆ ಉಂಡು ಅಪ್ಪಗ ಪಾಡ್ಗ ಅಂದುಲ್ಲೆ ಒಡೆ ಪೋಯೆ ಅವು ಡ್ರೆಸ್ ಪೂರ ತೊಚ್ಪಾವೆ ಓಕೆನಾ ಸೊ ದ್ಯಾಟ್ಸ್ ಆಲ್ ಇತ್ತೆ ತೂಡು ನಾನು ಒಂತೆ ಮೊಬೈಲ್ ತೂಪೆ ಟೆನ್ಷನು ವೀಡಿಯೋ ಮಲ್ತೆ ಅವೇನು ರಪ್ಪ ಎಡಿಟಿಂಗ್ ದಾಲ ಆತು ಬೇಲೆ ಇಚ್ಚಿ ರಪ್ಪಕ್ಕ ಒಂಜಿ ಯೂಟ್ಯೂಬಿಗೆ ಪಾಡು ನಂಚಿನ ಕಾರ್ಯಕ್ರಮ ಉಂಡು ಬೇಗ ಪಾಡ್ವೆ ಇತ್ತೆ ಪಾತಿನ ಇತ್ತೆನೆ ನಿಕುಲ್ ತೂಪರು ಇಂಕಲ ಖುಷಿ ಆಪುಂಡು ಸೊ ಪ್ಲೀಸ್ ಏನ ವೀಡಿಯೋನ ಶೇರ್ ಮಾಡ್ತಂದು ಪ್ಲೇ ದಾಟ್ಸ್ ಆಲ್ ಫಾರ್ ಟುಡೇ ನಿಕಲೆಗೆ ತಿಕ್ಕು ಆಯ್ನ ತುಬಗೆ ಐ ಆಮ್ ಸೋ ಸಾರಿ ಫ್ಯಾನ್ ಆನ್ ಉಂಡತ್ತೆ ನಿಕಲೆಗೆ ಒಂಚೂರು ಶಬ್ದ ಅವು ಐ ಆಮ್ ಸಾರಿ ಪಿನ ತಿಕ್ಕು ಆಯ್ನ ಅದು ಬೇಗ ಬಕ್ಕೊಂಜಿ ಪಸತ್ ಆಯ್ನ ವೀಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಸಿ ಸೋ ಬಾಯ್